ಏರ್ ಬೈದಿನ್ ನಮ್ಮ ಇಲ್ಲಗ್ ಏರ್ ಬೈದಿನ್ ಮುಲ್ತುಲೆ ನಮ್ಮ ಇಲ್ಲಗ್ ಬಿನ್ನೇರ್ ಬೈದಿನಿ ಏರೊಂದು ಜನ ಏರೊಂದು ಜನ ಏರೊಂದು ಜನ ಶಾಮಿ ಜೇಜ ಮನ್ಪುಲೆ ಶಾಮಿ ಜೇಜ ಲೋ ಶಾಮಿ ಜೇಜ ಒಬ್ಬೋ ಬಾವುಪಿದೆ ಉಂಡು ಏರುಲ್ಲೇರಲ್ಪ ಓ ಏ ಅಂತೊಚ್ಪಾವೆ ಓ ಅಲ್ಪ ಒಂಜಿ ಊಲುಂಡು ಗಾಡ್ರೆಶ್ದ ಮಿತ್ತು ತೂಲೆ ಸರೀತು ಎರಡ ತೋಜುಂಡ ರಡ್ಡು ಒಂಜಿ ನಾಯಿ ರಡ್ಡು ಪಿಲಿ ಉಂಡು ಅವೆಂತೂರು ಬೋಪು ಅನ್ಪುಡು ಅವು ಬೊಚ್ಚ ಅವು ಮಿತ್ತುಡುಂಡು ಅವ ಎಂಕ್ ಎಕ್ಕುಜಿ ಕಂದ ಮೂಲ್ತುಲೆಗೆ ಯಾರವು ಒಂದೇ ತೋಜುನು ಕ್ಯಾಮರಾಡು ಓವು ಶಾಮಿ ಜೇಜ ಮನ್ಪುಲೆ ಶಾಮಿ ಜೇಜ ಮನ್ಪುಲೆ ಬೇಗ ಮನ್ಪುಡು ಶಾಮಿ ಜೇಜ ಮನ್ಪು ಮಲ್ಪುಜಾರ ಪೋಯ್ ನಮ್ಮ ಬಿದಾಯ್ ಪೋಯ್ ಅಜ್ಜ ಉಳ್ಳೇರ ಅಜ್ಜ ನಡೆ ಪೋಯ್ ಬೋಬೂರ್ ತೂತ್ ಬರ್ಕ ಪೋಯ ಬೋಬೋ ಓಲುಂಡು ಬೋಬೋ ಅಲ್ಲೇ ಅಲ್ಪ ಒಲೆ ಪಿದಾಯ್ ಪೋಯ್ ನಮ್ಮ ರಿಯಲ್ ಬೋಬೋ ತೂಕ ದಾದೆ ತುಕಗೆ ಮುಲುಂತುಲೆಗೆ ಓಮೋ ದೇವ ಮುಲುಂತುಲೆ ದಾದೆ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಏನ್ ಚೊಲ್ಲರು ಇನಿ ಓದಿನ ಗೊತ್ತು ಇನಿ ಟ್ಯೂಸ್ಡೇ ಕೊಡೆ ಮಂಡೇ ಎಂಚ ಪೋಂಡಂದೆ ಗೊತ್ತು ಜಿನ ಆಲ್ರೆಡಿ ಟ್ಯೂಸ್ಡೇಗೆ ಬರ್ತದಂತದ ವೇರ್ ಐ ಶೋ ಯು ಮೈ ಕಿಚನ್ ಸ್ಪೆಷಲ್ ದಾಲ ಇಜ್ಜಿ ಗಂಟೆ 10 ಗೊಂಜಿ 15 ಮಿನಿಟ್ಸ್ ದಾದನ ಉಂಡು ಐ ಹ್ಯಾವ್ ಡನ್ ಕಿಚನ್ದ ಕೆಲಸ ಡನ್ ಅನ್ಪನ್ನಿ ಅವು ಪೂರ ಆತುಂಡು ಕಿಚನ್ದ ಬೇಲೆ ಮಸ್ತ್ ಖುಷಿ ಆಂಡ್ ನನ್ನ ಬಾಕಿದ ಮಾತ ಬೇಲೆ ಉಂಡು ಅವು ಏಪ ಮುಗ್ಯರೆ ಅವು ನನ್ನೆಲ್ಲ ಲೇಟ್ ಆಪುಂಡು ಅಲ್ಪೊಂಜಿ ಬೆಡ್ ಸ್ಪ್ರೆಡ್ ಆ್ಯಕ್ಚುಲಿ ವಾಶಿಗೆ ದೀತಿ ನಾವು ಅಂಚ ಕಿಚನ್ದ ಬೇಲೆ ಬೇಗ ಮುಗಿತಿದ್ದುಂಡು ನನ್ನ ಪೂರ ಅಲೆ ಮುಲ್ ಸೋಫಾ ತೊಚ್ಪಾವೆ ಇಜ್ಜ ತೂನಗ ಅಲ್ಪ ಮಾತ್ರ ಸರಿ ಮಲ್ತುಂಡ ಆಂಡತ ಅಂದು ನಿಕ್ಕುಲು ಎನ್ನುವರು ಇಜ್ಜಿ ಅನ್ ಪೂರೆಲ್ಲ ದೆತ್ತದೇ ಸರಿ ಮಲ್ಪುನು ಅವೇನು ಅಡೆಗಡೆಗೆ ಅಡ್ಜಸ್ಟ್ ಮಲ್ಪುಜಿ ಏನ ರೈಟ್ ಎಲ್ಬೋ ಉಂಡತೆ ಪೇನ್ ಆಪುನೋರ ಮೊಬೈಲ್ ಪತ್ತುದೇನ ನನ್ನ ಶಾತಿನಿ ರೈಟ್ ಸೈಡ್ ಮಾತ್ರ ಲೆಫ್ಟ್ ಇಜ್ಜಿ ರೈಟ್ ಸೈಡ್ ಎಲ್ಬೋ ಅವ್ರವ್ರ ಅಂಚಿಂಚಿ ಮಲ್ಪುನಾಗ ದಾಲ ದೆರ್ಪುನಾಗ ಮಸ್ತ್ ಒಂಜಿ ಥರ ಪೇನ್ ಆಪುಂಡು ಇತ್ತೆಂಕ ಫೀಲ್ ಆಂಡು ಟಿ ವಿದ ಸಾಂಗ್ಸ್ ಯಾನು ಉಂತಾದಿನತ್ತು ಅವು ಐತಾತೆಗೆ ಪ್ಲೇ ಅದು ಏರ್ಲತ್ತು ಒಂದಿಜ್ಜೇರಂದು ಐತಾತೆಗೆ ಸ್ಟಾಪ್ ಆಪುಂಡು ಯೂಟ್ಯೂಬ್ ಅಂಚನೈತೆ ನಿಕ್ಕಲೆ ಗೊತ್ತು ಕಂಟಿನ್ಯೂಸ್ ಅದು ಆನ್ ಹೊಡೆದಿಂದ ವೇಟ್ ಐ ಹ್ಯಾವ್ ಪೇನ್ ಮೊಬೈಲ್ ಇಡ್ಲಾತೆ ಯೂಟ್ಯೂಬ್ ಕಂಟಿನ್ಯೂಸ್ ಅದು ಒಂದೇ ಇತ್ತಂಡ ಬೊಕ್ಕ ಸಡನ್ ಅದು ಸ್ಟಾಪ್ ಆಪುಂಡತೆ ಅಂಚೆ ಸ್ಟಾಪ್ ಆತನಿತ್ತೆ ಆಫ್ ಮಲ್ಪೆ ಅಯ್ಯೋ ದೇವರೇ ಇನ್ನು ಕೈಲ ಬೇನೆಂಚಿಡು ಉಮಿಲ್ಲ ಚುಚ್ಚೋದು ಉಮಿಲ್ಲ ಜಿಂಜುದು ನಿಲ್ಲಡು ಕಂಡಿದೆತ್ತುಂಡ ಗಾಳಿಗೆ ಒಂದು ಪೂರ ಉಮಿಲ್ ಬರ್ತದೆ ಉಲಾಯ್ ಸೇರೋಣ ಸೇಫ್ಟಿಗೋಸ್ಕರ ಶೋಕ್ ಆಪುಣ ಎಂಕಲ್ಲ ಬ್ಲಡ್ ಪರರೆ ಅಕ್ಕಲಿಗೆ ಎಂಕ ಸುಮಾರು ಪಾತೆರೆ ಇತ್ತು ನಿಂಚನೆ ದಾದನ ಅದೇನು ಮೈಂಡ್ ಹಿಡಿತಿನ ಪೂರ ಗಾಳಿಗೆ ಪೋದು ಉಡ್ಪುಂಡು ಅಂಚ ಕೆಲಸ ಪೂರ ಉಂಡು ಅವೇ ಸೋಫಾದ ಪನೊಂದಿತ್ತೆ ಸೋಫಾದ ಪೂರ ಅಲ್ಪನೇ ಏನು ಅಡ್ಜಸ್ಟ್ ಮಲ್ತು ಪಾಡುಜಿ ಅವೇನು ಪೂರ ದೆತ್ತದು ಕುಡ್ತುದೇ ಪಾಡುನು ಅಂಚ ಅವು ಪೂರ ಬೇಲೆ ಬಾಕಿ ಉಂಡು ರೂಮ್ ಪೂರ ದಾಲ ಬೇಲೆ ಆಯ್ತು ಅವು ಪೂರ ಮಲ್ಪರೆ ಉಂಡು ಆ್ಯಸ್ ಆಲ್ವೇಸ್ ಸೇಮ್ ಡೈಲಾಗಿಂಗ್ ಪನರಿಜ್ಜಿ ಕೋಡೆ ವೀಡಿಯೋ ಸಡನ್ ಅದು ಸ್ಟಾರ್ಟ್ ಆಯ್ಜ ಕೋಡೆದ ಬೈಯದ ವೀಡಿಯೋ ಅವು ಆ್ಯಕ್ಚುಲಿ ಸಡನ್ ಅದು ವೀಡಿಯೋ ಮಲ್ಪುಗ ಅಂತ ಫೀಲ್ ಆಂಡ್ ಮಲ್ತೆ ಜೋಕುಲು ಎಲ್ಲೆಲ್ಲಿ ಒಪ್ಪುನಾಗನೇ ಅಕ್ಕಲು ಮಸ್ತ್ ಇನ್ನೋಸೆನ್ಸ್ ಅದಪ್ಪೇರು ಮಸ್ತ್ ಕ್ಯೂಟ್ ಅದಪ್ಪೇರು ಅಪ್ಪಾಗ ಒಂಜಿ ರಡ್ಡು ವೀಡಿಯೋ ನಮ್ಮ ಮೆಮೊರಿಗೆ ದೆತ್ತು ಕೊಡೋಡು ಮಲ್ಲಾಯ್ ಬುಕ್ ಇನ್ನೋಸೆನ್ಸ್ ಕಡಿಮೆ ಆಪುಂಡು ಮೆಚುರಿಟಿ ಲೆವೆಲ್ ಹೈ ಆಪುಂಡು ಎಲ್ಲಿ ಅಡೆ ಶೋಕು ಜೋಕುಲು ಬೊಕ್ಕ ಅಂಚ ಬೇಗ ಒಂಚೂರು ಬಾಲೆ ಒಂಚೂರು 15-20 ಮಿನಿಟ್ಸ್ ಇತ್ತೆ ಬಟ್ ನಿಕುಲ್ ಖಾಲಿ 1 ಮಿನಿಟ್ದು ವೀಡಿಯೋ ತುಯ್ನಿ ಮಾತ್ರ ಬೊಕ್ಕ ಬಾಲೆದ ಪೊಪ್ಪ ಅಮ್ಮ ಬತ್ತೇರು ಅಕ್ಕಲು ಮಾತ್ರ ಟಾಟಾ ಪೋಯರು ಓಕೆ ಇಂಚ ಕತೆ ಅಂಚ ವೀಡಿಯೋ ಸಡನ್ ಅದು ಸ್ಟಾರ್ಟ್ ಆದ ತನೀಶ್ಗೆ ಶಾಲೆ ಸ್ಟಾರ್ಟ್ ಆದ್ಲ ಅಂಡ್ ನೆಕ್ಸ್ಟ್ ಮಂತ್ ಆಲ್ರೆಡಿ ಫಸ್ಟ್ ಪೀರಿಯಾಡಿಕ್ ಟೆಸ್ಟ್ದ ಡೇಟ್ಲ ಕೊಡ್ತೀರಿ ಮುರಾಣಿ ಸ್ಟಾರ್ಟ್ ಆಯ್ನತ್ತ ಅಂದು ಎನ್ನಿನಿ ಆಲ್ರೆಡಿ ಒಂಜಿ ಟೆಸ್ಟ್ ಆಲ್ರೆಡಿ ಪ್ರೆಷರ್ ಸ್ಟಾರ್ಟ್ ಆನಿಂಕ್ ಅಂಚ ಶಾಲೆಗೆ ಪೋತೆ ಇತ್ತೆ ಆಯ್ಗ ಈ ವರ್ಷದಿಂಚ ದಾದನ ಇಂಚನೇ ತೋಜೋಡು ನಾನು ತಿಂಗೋಲ್ಗೋರ ಗಲ್ಗೆಗೋರ ಒಂಜೊಂಜಿ ಟೆಸ್ಟ್ ಉಪ್ಪುನ ಅಂದಕ್ಕಲ್ಲ ನಾನು ಮಲ್ಲಾಪುನತಿ ಜೋಕುಲು ಅಂಚ ಆಯ್ ಪನೊಂದಿತ್ತೆ ಮುರಾಣಿ ಸ್ಟಾರ್ಟ್ ಆಯ್ನಿ ಎಕ್ಸಾಮ್ದ ಡೇಟ್ ಆಲ್ರೆಡಿ ಕೊಡ್ತೀರಿ ಟೆಸ್ಟ್ದ ಡೇಟ್ ಎಂಚಿ ನಮ್ಮ ಪಂದು ರಾಗೋಯ್ತು ಅಂದಿತ್ತೆ ಯಾಕೆ ಪಂಡೆ ಬಾಲಿ ನನಲ್ಲ 4th 5th ಸ್ಟ್ಯಾಂಡರ್ಡ್ ಫಸ್ಟ್ ಸ್ಟ್ಯಾಂಡರ್ಡ್ ಪೂರ ಆತು 6th ಬೈದ ನಾನು ಇಂಚೆನೆ
ಬುಕ್ಕದ ಎದುರೇ ಕುಲೋಡು ಬುಕ್ಕದ ಎದುರು ಕುಲೋಂದು ಇತ್ತುಂಡ ಬೊಕ್ಕ ಒಂಜಿ ದಿನ ಫ್ಯೂಚರ್ ಎಡ್ಡೆ ಎಪ್ಪುಂಡು ಇತ್ತೆ ಬುಕ್ಕದ ಎದುರು ಕುಲ್ಜಿನ ಫ್ಯೂಚರ್ ಎಡ್ಡೆ ಎಪ್ಪುಜಿ. ಸೊ ಸಿಟ್ ಆ್ಯಂಡ್ ಸ್ಟಡಿ ದಾಲ ಮನ್ಪರೆ ಆಪುಜಿ. ನಮಕ್ ಬೇಜಾರಾಪುಂಡು ಕೆಲವರ ಇಂಚಿನ ಓದಪವನಿ ಜೋಕುಲೆಗ ಅಂದು. ಬಟ್ ಆಂಡಲ ಓದೋಡೆ ದಾಲ ಮಲ್ಪರೆ ಆಪುಜಿ ಓಕೆ. ಕೆಲಸ ಮಲ್ಪುಗ ಬೇಗ ಬೇಗ ವಿಡಿಯೋನ ಫುಲ್ಲು ತೂಲೆ ಓಕೆನಾ. ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಒಂಚಿ ಮರಪಂದೆ ಮಲ್ಪಲೆ, ಮಾತಾ ವೀಡಿಯೋಸ್ಲ ತೂವೊಂದುಪ್ಲೆ ಫುಲ್ ತುಲೆ ಸ್ಕಿಪ್ ಮಲ್ಪದೆ ಓಕೆ. ಡನ್ ವಿತ್ ಆಲ್ ದ ವರ್ಕ್. ಚೂರು ಬೇಲೆ ತೂಯರು ಅವಾಯ್ ಬೊಕ್ಕ ದಾಲ ವೀಡಿಯೋ ಮಲ್ತಿಜಿ ಸುಮಾರು ಬೇಲೆ ಆಂಡ್ ಐಟೊಂದು ಚೂರು ಫಾಸ್ಟ್ ಮೋಷನ್ ಕೆಲವೊಂಜಿ ಬೇಲೆ ತೂಯರು ಆತ ಕೆಲಸ ಮಲ್ಪರೆ ಆ್ಯಂಡ್ ಮೇ ಬಿ ಒಂದೇ ಟೈಮ್ ದೆತ್ತೊಂದೆ ಹಾಫ್ ಆನ್ ಅವರ್ ಹಿಡ್ದು ಜಾಸ್ತಿ ಅಂತೂ ದೆತ್ತೊಂದೆ ಸ್ಲೋ ಟು ಮಲ್ಪಾತಿ ವೀಡಿಯೋ ತೂನಾಗ ಹೆಂಗೆ ಚಾಡೀತೇನಾ ಅಂದ ಓಕೆ. ಇತ್ತೆ ಗಂಟೆ 12:30 ಆಂಡ್ ಟೈಮ್ ಬೊಕ್ಕ ಒಂತೆ ಪೊರ್ತು ಮಾಯ್ಶ್ಚರೈಸರ್ ಪೂರ ಪಾಡಿ ಮೋನೆಗೆ ಇದ್ದೆ ನೀರು ಪಾಡ್ದು ದೆಕ್ಕೆ ಮೋನೆ ದೆಕ್ಕದು ಒಂಚು 10-15 minutes ಆಂಡ್. ಬಟ್ ಆಂಡಲ ಮೋನೆದಾದ ಪಂಡ ಇಂಚೆನೆ ಒಂಚು ಥರ ಸ್ಟಿಕ್ಕಿ ಐ ಹೇಟ್ ಮೈ ಫೇಸ್. ಬೊಕ್ಕ ಮಾಯ್ಶ್ಚರೈಸರ್ ಪಾಡ್ವೆ ಅಂತ ನಿಕಲೆಗೆ ಗೊತ್ತುಂಡತ್ತೆ. ಯಾನು ಒಂಜಿ ದುಂಬುದ ವೀಡಿಯೋ ಪಂದಿತ್ತೆ ಅವೇ ಮಾಯ್ಶ್ಚರೈಸರ್ ಇತ್ತೆಲ್ಲ ಪಾಡುನು ಯಾನ್ ಪಂಡೆ ಎಂದು ನಿಕುಲ್ ಬ್ಲೈಂಡ್ಲಿ ಅವೇನು ಕನತದು ಕಂಟಿನ್ಯೂಸ್ ಯೂಸ್ ಮಲ್ತೊಂದೇ ಉಪ್ಪಚ್ಚಿ ಪಂಡ ನಿಕಲೆಗೆ ಸೂಟ್ ಆಂಡ ಯೂಸ್ ಮಲ್ಪಲೆ ಸೂಟ್ ಆಯ್ಜಿಂಡ ಓವ್ಲ ಯೂಸ್ ಮಲ್ಪುಚ್ಚಿ ಸೂಟ್ ಆಯ್ಜಿ ದದನಲ ಚೇಂಜಸ್ ತೂಯಾರು ಸ್ಕಿನ್ ದದನಲ ಬ್ರೇಕ್ಔಟ್ ಆಂಡ ಅಂಚ ಪೂರ ಆಂಡ ಡಬ್ಬೆನ್ ಕೊನತ್ ದೆಕ್ತು ದಕ್ಕದು ಬಿಡ್ಲೆ ಅವೆನ್ ನಾನು ಎಂಕಾಯ್ಜಿ ಎಂದು ಕಾಸು ಹೊರಿಪಾರೇಬೋದು ಪಂಡ ಏನು ಕಾಸು ಕೊಡ್ತೈತೆ ಅಟ್ಲೀಸ್ಟ್ ಅಲೆಗ ಆಂಡಲ್ ಹಾಪುಣ ತೂಕಂದು ಎರೆಗ ಡಬ್ಬೆನ್ ಕೊನತು ಕೊರಚಿ ನಿಕಲೆಗೆ ಆಯ್ಜಿಂಡ ಅಕಲೆಗ್ಲ ಮಿನಿ ಆಯ್ಜಿಂಡ ಬೊಕ್ಕ ಆತೆ ಬುಲ್ಪೇರ್ ಅಕ್ಕುಲ ಅಕಲ್ನ ಸ್ಕಿನ್ಲ ಹಾಳಾಂಡ ಅಂಚ ಯಾನ್ ಪಂಡೆ ಆಲ್ ಪಂಡಲು ಬೇತೆಕುಲ್ ಪಂಡೇರು ಬೊಕ್ಕೊರಿಯರ್ ಏರ ಫ್ರೆಂಡ್ ಪಂಡೇರು ಆಲ್ನ ಸ್ಕಿನ್ನಿಗೆ ಮಸ್ತ್ ಸೂಟ್ ಆಂಡಿ ಅಂತೂತೆ ಎಂಕುಲ ಹಾಪುಂಡು ಒಂದು ಮಲ್ಲ ಮಲ್ಲ ಡಬ್ಬಕ್ಕ ನೋಚಿ ಒಂಜಿ ಟ್ರಯಲ್ ಮಲ್ಪುನಾಗ ಫಸ್ಟ್ ನಿಕುಲ್ ಫಸ್ಟ್ ದಾದನಲ ಟ್ರೈ ಮಲ್ತೊಂದುಲ್ಲರು ಅಂದು ನಿಕಲೆ ಗಿತ್ತಿಂಡ ಎಲ್ಲಿಯ ಡಬ್ಬೆ ಕನಲೆ ಎಲ್ಲಿಯ ಟ್ಯೂಬ್ ಎಲ್ಲಿಯ ಡಬ್ಬೆ ಕನತದು ನಿಕುಲ್ ಪಾಡ್ದು ತುಲೆ ಆ ಎಲ್ಲಿಯ ಡಬ್ಬೆ ಖಾಲಿ ಆಯ್ನಿಟ ಮೊನ್ನೆ ದಾಲ ಚೇಂಜಸ್ ಇಜ್ಜಿ ದಾಲ ಆಯ್ಜಿ ಎಲ್ಲ ಚೇಂಜಸ್ ತುಂಡಲ್ಲ ದಕ್ಕಲೆ ಪ್ಲೀಸ್ ಯೂಸ್ ಮಲ್ಪುಚ್ಚಿ ದಾಲ ಆಯ್ಜಿ ಪಂಡ ಬೊಕ್ಕ ಮಲ್ಲ ಮಲ್ಲ ಬಾಟಲ್ ಕನತದು ಸ್ಟೋರೇಜ್ ಮಂತದು ಇಲ್ಲಡು ರಡ್ ಮುಜಿ ಕನತದು ಇದು ಯೂಸ್ ಮಲ್ಪುಲೆ ಎರಾ ಪಂಡೇರು ಅಂದು ಅಥವಾ ಎರೆಗಾ ಹೆಲ್ಪ್ ಆಂಡ ಅಂದು ನಿಕಲೆಗ್ಲ ಹೆಲ್ಪ್ ಆಪುಜಿ ಓವೆ ಪ್ರಾಡಕ್ಟ್ಸ್ಲ ಯಾನ್ ದುಂಬು ಕೆಲವೊಂಜಿ ವೀಡಿಯೋಸ್ ಟೆನ ಸ್ಕಿನ್ ಡಾತಿನ ಕೆಲವೊಂಜಿ ಇಶ್ಯೂಸ್ ನಿಕಲೆಗ್ ಶೇರ್ ಮಲ್ತದೆ ಅಂಚ ಬೊಕ್ಕ ಇತ್ತೆ ಅವಾಯ್ ಬೊಕ್ಕ ಏನು ಮಸ್ತ್ ಪೂಡಿವೆ ಬುರ್ಚೆ ಇಂಕೋಲ ಟ್ರಯಲ್ ಮಲ್ಪರೆಲ ಇಜಿ ಬಟ್ ಮಾಯ್ಶ್ಚರೈಸರ್ ಒಂಜಿ ಇತ್ತೆ ಯೂಸ್ ಮಲ್ಪುನ ಟ್ರಯಲ್ ಮಲ್ತೆ ಯಾನು
ಮಸ್ತ್ ಆಯ್ತ ಬಗ್ಗೆ ಪೂರ ರಿಸರ್ಚ್ ಮಲ್ತಿದ್ದು ಟ್ರಯಲ್ ಮಲ್ತಿದ್ದಿನ ಏನ ಸ್ಕಿನ್ನಿಗೆ ಸೂಟ್ ಆಂಡ್ ಏನ ಮಂಡ್ಯಡ್ ಸುಮಾರು ಪಾಯಿಂಟ್ ಉಂಡತ್ತೆ ಏನ ಟಂಗ್ ರೌಂಡ್ ಫಾಸ್ಟ್ ಬಲ್ಪುಂಡು ಅಪ್ಪಗ ದಾಲ ಮಲ್ಪರೆ ಅಪ್ಪುಜ ವಂಚನೆ ಹೆಂಗೆ ದಾದಾಣಲ ಪನರ ಇತ್ತು ಅವ್ರು ಅಪರಪ್ಪ ಅವರಪ್ಪ ಅಂದು ಫಿನಿಶ್ ಮಲ್ತು ಬಿಡೋಡು ಅಂಚ ದಾದ ಪಂಡ ದಾದ ಪನೊಂದಿತ್ತೆ ಅಂಚ ಇತ್ತೆ ಓಲ ಯೂಸ್ ಮಲ್ಪರೆ ಮಸ್ತ್ ಪೋಡಿವೆ ಯಾನು ಒಂದೊಂಜಿ ಮಾಯ್ಶ್ಚರೈಸರ್ ಹಿಂಗೆ ಸೂಟ್ ಆಗ್ತಂಡು ಅಂಚ ಅವು ಮಾಯ್ಶ್ಚರೈಸರ್ ಅತ್ತು ಆ್ಯಕ್ಚುಲಿ ಇಟ್ಸ್ ಆ್ಯಂಟಿ ರಿಂಕಲ್ ಕ್ರೀಮ್ ಬಟ್ ಅವು ಮಾಯ್ಶ್ಚರೈಸರ್ದ ಲೆಕ್ಕೆಲ್ಲ ಉಂಟು ಸ್ಕಿನ್ನಿಗೆ ಮಸ್ತ್ ಸೂಟ್ ಆಗ್ತಂಡು ಅವೇ ಕಂಟಿನ್ಯೂ ಮಲ್ತೊಂದುಲೆ ನಾನು ಸದ್ಯಗಂತೂ ಓಲ ಚೇಂಜ್ ಮಲ್ಪರೆ ಹಿಂಗೆ ಕಿಚ್ಚಿ ಯಾನಿಕಲೆ ಗೋರ ಓಲೆ ವಿಟಮಿನ್ ಸಿ ಸೀರಮ್ದ ಬಗ್ಗೆ ಪಂದಿತ್ತೆ ನೆನಪುಂಡ ವರ್ಸ್ಟ್ ಎಕ್ಸ್ಪೀರಿಯನ್ಸ್ ಹೆಂಗೆ ಕಾತೀನಿ ಮಸ್ತ್ ಕಾಸ್ಟ್ಲಿ ಅವು ವೈಟಮಿನ್ ಸಿ ಗೋಲೆದಕ್ಕಲ್ಲ 2000 ರೂಪೀಸ್ ದಾದನ ಅವು ಪಾಡ್ದು ಏನೋ ಮೋನೆಡು ಲೈಫ್ ಏಪಲ ಬರಂದಿನ ಪಿಂಪಲ್ ರೈಟ್ ಸೈಡ್ ಮಾತ್ರ ಬೈದಿತ್ತು ಎಡ್ಮ ಒರ್ಮ ಫುಲ್ ಪೋರೆ ಯಾನು ಏತು ದಿನ ದೆತ್ತೊಂದೆ ಗೊತ್ತುಂಡೆ ಯಾನತ್ತೆ ಇನ್ನು ಸ್ಕಿನ್ ಏತು ದಿನ ದೆತ್ತೊಂದು ಗೊತ್ತುಂಡೆ ಅಂಚ ಕೆಲವರ ಅಂಚ ಆಪುಂಡು ಒಂಜಿ ಎಲ್ಯ ಚೇಂಜಸ್ ಅಥವಾ ಎಲ್ಯ ಪಿಂಪಲ್ ಮಿನಿ ಬತ್ತನು ಅಂಚ ಪೂರ ದಾದಂಡಲ ಆಂಡು ಪಂಡ ನಿಕಲೆಗ ಖಂಡಿತ ಸೂಟ್ ಆಪುಜಿ ಅಂದು ಜಸ್ಟ್ ಥ್ರೋ ಇಟ್ ಟು ದ ಡಸ್ಟ್ಬಿನ್ ಐಕೆ ಪನ್ಪುನೆ ಎಲ್ಲೆಲ್ಲಿಯ ಕಂತದ್ದು ಟ್ರಯಲ್ ಮಂತದ್ದು ಬೊಕ್ಕ ಯೂಸ್ ಮನ್ಪುಲೆ ಸೊ ಅಂಚ ಯಾನು ಒಂಜಿ ಕಾಂಡೆ ಮರಪಂದೆ ಮಾಯ್ಶ್ಚರೈಸರ್ ಪಾಡುವೆ ಪಂಡ ಒಂಜಿ 10:30 ಅಥವಾ 11ಗೆ ಬೊಕ್ಕ ಒಂಜಿ ಮಧ್ಯಾಹ್ನ ಒಂಜಿ 12:30 12:45 ಕೆಲವರು 1 ಮುಟ ಏನ ಬೇಲೆ ಆಯ್ ಬೊಕ್ಕ ನೀರುಡು ದೆಕ್ಕುವೆ ಕಾಂಡೆ ಅವರ ಸೋಪ್ ಪಾಡ್ದು ದೆಕ್ಕುದುಪ್ಪೈತೆ ಬೊಕ್ಕ ಬಯ್ಯ ಮೀನಗ ಒಂಜಿ ಸಲ ಫೇಸ್ ವಾಶ್ ಹಾಪುಂಡು ಬೊಕ್ಕ ರಾತ್ರಿ ಈಸ್ ವೆರಿ ವೆರಿ ಇಂಪಾರ್ಟೆಂಟ್ ರಾತ್ರಿ ಎಂಕುಲ್ ಜೆತ್ತಿ ಬೊಕ್ಕ ಎಂಕಲ್ನ ಸ್ಕಿನ್ ಮಸ್ತ್ ರಿಪೇರ್ ಹಾಪುಂಡು ದಾದಂಡಲ ಡ್ಯಾಮೇಜ್ ಪೂರ ಇತ್ತಂಡ ನಿಕಲೆಗ್ ಗೊತ್ತುಪ್ಪು ಅಪ್ಪಗ ನಮ್ಮ ಮೋನೆಡು ಪೂರ ಪ್ರಾಡಕ್ಟ್ಸ್ ಪೂರ ಪಾಡ್ದು ಜೆತ್ತಂಡ ಯೂಸ್ಲೆಸ್ ಅವು ಬಟ್ ಸ್ಕಿನ್ ಕೇರ್ ರೊಟೀನ್ ಅಂದು ಪುಂಡು ಕೆಲವೇರು ಫೇಸ್ ವಾಶ್ ಮಲ್ತದು ಅವು ಒಂದು ಪೂರ ಪಾಡ್ವೇರು ಕೆಲವದಕ್ಕಲು ಅಕುಲು ಫೇಸ್ ವಾಶ್ ಮಲ್ಪೇರು ಬಟ್ ಕೆಲವೇರು ದಾಲ ಪಾಡಂದಿನಕುಲು ಅಟ್ಲೀಸ್ಟ್ ಫೇಸ್ ವಾಶ್ ಮಲ್ತದು ಜೆಪ್ಪುಲೆ ನಿಕಲ್ನ ಸ್ಕಿನ್ ಅಂತೆ ಬ್ರೀದ್ ಆವಡು ದಾದಂಡಲ ರಿಪೇರಿ ಪೂರ ಇತ್ತಂಡ ಅವು ಆಯ್ತಾತೆಗೆ ಮಲ್ತೊಂದು ಪುಂಡು ಅವು ಪೂರ ಮಲ್ಪಡಾಯ್ತ ಬೇಲೇನು ಎಂಕೊಂಜಿ ಬ್ಯಾಡ್ ಹ್ಯಾಬಿಟ್ ಇತ್ತಂಡು ದುಂಬು ದುರಾಂಡಲ ಫಂಕ್ಷನ್ ಪೋಂಡ ಲೈಟಾದ ಮೇಕಪ್ ಮಲ್ತು ಪೋದುಪ್ಪಾತೆ ಲಿಪ್ಸ್ಟಿಕ್ ಪೂರ ಪಾಡ್ದು ಪೋದುಪ್ಪ ಐಲೈನರ್ಲ ಪಾಡ್ದುಪ್ಪೇನು ಯಾನ್ ಬತ್ತದ ಮೋನೇನೆ ದೆಕ್ಕರಿ ಅಂಚೆನೆ ಜೆಪ್ಪುನು ಕಾಣೆ ಲಕ್ಕನಾಗಲ್ಲ ಅವು ಮೇಕಪ್ ಅವು ಲಿಪ್ಸ್ಟಿಕ್ ಐಲೈನರ್ ಪೂರ ಅಂಚೆನೆ ಒಪ್ಪುನು ಮೇಕಪ್ ಉಡೆ ಹೀರೋಯಿನ್ ಲಕ್ಕಿನ ಲೆಕ್ಕ ಲಕ್ಕನು ಇತ್ತೆ ಅಂಚ ಮಲ್ಪು ಜನ ಸ್ಕಿನ್ ಡ್ಯಾಮೇಜ್ ಪೂರ ಆಯ್ಬೊಕ್ಕ ಯಾನು ಕೇರ್ಫುಲ್ ಅದು ಮೋನೆ ದೆಕ್ಕದೇ ಜೆಪ್ಪುನ ಅಟ್ ಎನಿ ಕಾಸ್ಟ್ ನಿಕಲೆಗ್ಲ ಅಭ್ಯಾಸ ಇತ್ತನ ಪ್ಲೀಸ್ ವಾಶ್ ಮಲ್ತು ಜೆಪ್ಪುಲೆ ಮೇಕಪ್ ದೆತ್ತದೇ ಜೆಪ್ಪುಲೆ ಸೋಪ್ ಡೈರೆಕ್ಟ್ ಮೇಕಪ್ ಲಾತೆ ಡೈರೆಕ್ಟ್ ಸೋಪು ಫೇಸ್ ವಾಶ್ ಪಾಡೋಣ ಪೋಪುಜಿ ಮೇಕಪ್ ದದಾಂಡಲ ಪಾಡೋಡು ಯಾನೊಂಜಿ ರೀಸೆಂಟ್ ಅದೊಂಜಿ ವಿಷಯ ಶೇರ್ ಮಲ್ಪುಡ್ನೆ ಕಲ್ಡ ಒಂದೊಂಜಿ ಪಂದು ಉಡ್ಪೆ ದಾದ ಪಂಡ ತಾರೆದೆಣ್ಣೆಡು ಮೇಕಪ್ ಯಾನ್ ರಿಮೂವ್ ಮಲ್ಪುನು ಕೊಕೊನೆಟ್ ಆಯಿಲ್ ಪಾಡ್ದು ಕಾಟನ್ ಅತ್ತೆ ಆ್ಯಕ್ಚುಲಿ ಟಿಶ್ಯೂ ಯೂಸ್ ಮಲ್ತದು ಯಾನೇನ ಮೇಕಪ್ ರಿಮೂವ್ ಮಲ್ಪುನು ಒಂಜಿ ದಿನ ಕೊಕೊನೆಟ್ ಆಯಿಲ್ ಇತ್ತು ಜಾವೆ ತಾರೆದೆಣ್ಣೆ ಖಾಲಿ ಆದಿತ್ತು ಎಮರ್ಜೆನ್ಸಿಗೆ ದಾದ ಮಲ್ಪುನು ಮೇಕಪ್ ರಿಮೂವರ್ ಪೂರ ಯೂಸ್ ಮಲ್ಪುಜಿ ಪ್ಲೀಸ್ ಎಂಕ ಅವು ಪೂರ ಐಕೆ ಪೂರ ಕಾಸು ಪಾಡ್ರೆ ಇಷ್ಟ ಹೆಚ್ಚಿ ಐಕೆ ಗೀ ಇತ್ತಣತ್ತೆ ತುಪ್ಪನ ಮೋನೆಗೆ ಪಾಡ್ದು ಟಿಶ್ಯೂ ದೆತ್ತೆ ಮೈ ಗಾಡ್ ಇಟ್ ಈಸ್ ಸೋ ಗುಡ್ ಸತ್ಯ ಪನ್ಪೆ ತಾರಾಯ್ದೆಣ್ಣೆ ಹಿಡ್ದಿಲ್ಲ ಶೋಕು ಮೇಕಪ್ ಪೋಂಡು ತಾರಾಯ್ದೆಣ್ಣೆ ನೀಟಾಗಿ ಪೋಪುಂಡು ಬಟ್ ತುಪ್ಪಾಡು ಒಂಚಿ ಬೇರ್ತೇನೆ ಎಕ್ಸ್ಪೀರಿಯನ್ಸ್ ಸ್ಕಿನ್ ಪೂರ ಸಾಫ್ಟ್ ಫೀಲ್ ಆಂಡು ಮಸ್ತ್ ಎಡ್ಡೆ ಮೇಕಪ್ ರಿಮೂವ್ ಆದಿತ್ತಂಡು ಸೊ ಎಮರ್ಜೆನ್ಸಿಗೆ ಯೂಸ್ ಮಲ್ಪಲೆ ಇತ್ತೆ ಯಾನ್ ತುಪ್ಪ ಪಂಡ ತುಪ್ಪ ಪೂರ ಸರಿ ಪಾಡ್ದು ಖಾಲಿ ಮನ್ಪುಜಿ ನಮ್ಮ ಕುಜಲಿಗ್ಲೇ ಎಡ್ಡೆ ಎತ್ತಾವು ಪಂಡ ಕುಜಲ್ ಗ್ರೇ ಆಪುಂಡ್ಗೆ ಹೆಂಗೆ ಗೊತ್ತು ಜಿ ಯಾನ್ ಕುಜಲಿಗೆ ಪೂರ ತಾಗಂದಿನ ಲೆಕ್ಕ ನೀಟಾದು ತುಪ್ಪ ಪಾಡ್ದು ಟಿಶ್ಯೂ ದೆತ್ತೆ ಸತ್ಯ ಇಟ್ ವಾಸ್ ಸೋ ಗುಡ್ ಸ್ಕಿನ್ ಪೂರ ಸಾಫ್ಟ್ ಆಂಡು ಸೊ ಅಪರೂಪ ಗೊರೋರ ತಾರೆದೆಣ್ಣೆ ಇಜ್ಜಿನ ಇಂಚ ಎಮರ್ಜೆನ್ಸಿಗೆ ತುಪ್ಪ ಪಾಡ್ದಲ್ಲ ಮೇಕಪ್ ರಿಮೂವ್ ಮಲ್ಪೊಲಿ ಯು ಕ್ಯಾನ್ ಟ್ರೈ ಇಟ್ ಬಟ್ ಏಪಲ ಪಾಡೋಚಿ ಕುಜಲಿಗೆ ತಾಗಣ ಕುಜಲ್ ಬೋಲ್ದಾವು ಬೊಕ್ಕ ಹೆಂಗೆ ನೆರೋಚಿ ಐಗೋಸ್ಕರ ಪಂಡೆ ಬೊಕ್ಕದಾಲ ಇಜ್ಜಿ ಯಾನ್ ಮಸ್ತ್ ಪಾತೇರಿ ಎನಿತ ವೀಡಿಯೋ ಮಸ್ತ್ ಲಾಂಗ್ಲ ಆಂಡ ಅಂದು ಎಲ್ಲೆಗ್ಲ ಪಾತೇರೆ ದದಾಂಡಲ ಬೋಡತ್ತ ಸದ್ಯಕ್ಕೆ ಎನಿತ ವೀಡಿಯೋ ನೀಡಕ್ಕೆ ಎಂಡ್ ಮಲ್ಪೆ ಟೈಮ್ ಆಂಡು ಬೇಗ ಎಡಿಟ್ ಮಲ್ತು ಪಾಡ್ವೆ ಆ್ಯಂಡ್ ಅಂಚನೆ ವೀಡಿಯೋ ಕಂಪ್ಲೀಟ್ ಆಂಡ ವೆಯ್ಟ್ ಮಲ್ಪರೆ ಇಜ್ಜಿ ರಪಕ ಎಡಿಟ್ ಮಲ್ತು ಅಪ್ಲೋಡ್ ಮಲ್ತು ಅಂತ ಇಪ್ಪು ಯೂಟ್ಯೂಬ್ಗೂ ಎನಿವೇಸ್ ಇನ್ನಿತ ವೀಡಿಯೋ ಐತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಬ್ಲಾಗ್ ಪ್ಲೀಸ್ ಯಾಪ್ನಿಕಲ್ಲ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಶೇರ್ ಮಲ್ಪಲೆ ವೀಡಿಯೋ ಲೈಕ್ ಮಲ್ಪಲೆ ಇಷ್ಟ ಅಂಡ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತದು ಏನ ಫ್ಯಾಮಿಲಿಗೆ ಜಾಯ್ನ್ ಆಲೆ ದಟ್ಸ್ ಆಲ್ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್